ಹಂಗೆ ಮಾತೆರಲ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತೆರಗ್ಲ ಉಡಲ್ದಿಂಜಿ ಸ್ವಾಗತ. ಮಾತೆರ್ಲೆಂಚುಲ್ಲರು ಅಂಚನೆ ಎನ್ನ ವೀಡಿಯೋ ಮಾತೆರ್ಲ ತಗೊಂಡುಲ್ಲರು ವೀಡಿಯೋ ಐನಾತು ರೀಚ್ ಆವೊಂದಿಜ್ಜಿ ದಾಯಗಿಂದು ಗೊತ್ತಿಜ್ಜಿ ಅಂಡಲ ವೀಡಿಯೋ ಪಾಡ್ನ ಉಂತಾವುಜಿ ಈಗಲ್ನ ಸಪೋರ್ಟ್ ಮಲ್ತೊಂದುಲ್ಲರು ನನ್ನ ಮಿತ್ತಗಳು ಇಂಚನೆ ಸಪೋರ್ಟ್ ಮಲ್ಪುನೆ ಎನ್ನ ತಮ್ಮನೇಲಿ ತೂವನಾಗನೆ ಗೊತ್ತಾವು ಇನ್ನಿತ ವೀಡಿಯೋ ಎಂಚಿನ ಪಂದು ಮುಂಡೇರ್ದ ಜಾತ್ರೆದನೆ ಫುಲ್ ವೀಡಿಯೋ ಮುಂಡೇರ್ದ ಜಾತ್ರೆ ಪಂಡ ಮುಂಡೇರ್ದ ಅಪ್ಪೆನ ಒಂಜಿ ಜಾತ್ರೆ ತೂಪಿನಂಜಿ ಗೌಜಿ ಪೊರ್ಲು ಇಂದು ಪನೊಲಿ ಅಂಚನೆ ಜಾತ್ರೆಗೆ ಪೋನಾಗ ವೀಡಿಯೋ ದಾಲ ಮಲ್ದಿಜಾನು ಅಂಚೆ ಒಂಜಿ ಫಸ್ಟ್ ಒಂಜಿ ವೀಡಿಯೋ ಮಲ್ಪಕ್ಕೆ ಬಂದು ಲಾದ್ದೆ ಫಸ್ಟ್ ಒಂಜಿ ವೀಡಿಯೋ ಮಲ್ಪಗ ಬಂದು ಅಪ್ಲೋಡ್ ಮಾಡ್ತೀನಿ. ಅಂಚನೆ ಮುಂಡೇರ್ದ ತೀರ್ದಾನಿಯೇ ಎನ್ನ ಕಂಡನಿಲ್ಲ ಫೋಟೋ ದಿನ ಫೆಬ್ರವರಿ 17 ತೀರ್ಲ ಆನಿಯೇ ಬರ್ತೀನಿ ದುಮ್ಮು ಬೀರದ ಆಲೆಜ್ಜಿ ಆಯ್ಕತ್ರ ಅದು ಮುಂಡೇರ್ದ ತೀರ್ದಾನಿ ಯಾರು ಫೋಟೋ ತೀರು ಅಂಚ ಸ್ಪೆಷಲ್ ಬಂದದ ಆಲೆಜ್ಜಿ ಪಾಯಸ ಮಲ್ದೆ ಪದ್ದಿಂಗಿ ಬೇಳೆದ ಲಾದದಿ ಆತಾ ಪದ್ದಿಂಗಿ ಬೇಳೆದ ಪಾಯಸ ಮಲ್ದೆ ಅಂಚ ಪಾಯಸ ಬೊಕದಾಲ ಮಲ್ಪರೆ ಪೋತುಜ ಮುಂಡೇರ್ದ ಜಾತ್ರೆ ಪನ್ನಾಗ ಅವು ಒಂಜಿ ಗೌಜಿ ಆನದ ದಿನ ಪುಟ್ಟ ದಿನ ಅರ್ನಲ ನಸೀದಿಂದು ಬನ್ನೊಲಿ ಅರೆಗ್ಲ ಹೆಚ್ಚು ಜನ ಪಾರ್ಟಿ ಒಲ್ಕೆನಾಗ ಮುಂಡೇರು ಬಲ್ಲಿ ಅಂತೀರು ಅಂಚ ಮುಂಡೇರ್ಡು ಗೌಜಿ ಅಂಚಿನ ಅಂಚನೆ ಈ ಒಂಜಿ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ತೂಲೆ ಮುಂಡೇರ್ದ ಜಾತ್ರೆ ತೂಪಿನ ಒಂಜಿ ಭಾಗ್ಯ ಅಂತ ಪನೊಲಿ ಅಂಚನೆ ಈ ವಿಡಿಯೋನ ಆಯ್ನಾತು ಜನಕ್ಕೆ ಶೇರ್ ಮಲ್ಪಲೆ ಲೈಕ್ ಕೊರ್ದು ವೀಡಿಯೋ ತೂಲೆ ಲೈಕ್ ಕೊರ್ಪುಜೇರು ಲೈಕ್ ಕೊರ್ಲಿ ಒಂಜಿ ಲೈಕ್ ಕೊರ್ಲಿ ಮಲ್ತಿನ ಅಂಚಿನ ವೀಡಿಯೋಗ ಸಪೋರ್ಟ್ ಮಲ್ತಿಲಕ್ಕ ಅಂಚ ಆ ವೀಡಿಯೋ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಈ ವಿಡಿಯೋನ ಸ್ಕಿಪ್ ಮಲ್ಪನೆ ಮಾತಿರ್ಲ ತೂಲೆ ಅಂಚನೆ ತುಳುನಾಡದಾಗಲೆ ಮಾತಿರಲ್ನ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಒಂದು ಶನಿವಾರದ ವೀಡಿಯೋ ಶನಿವಾರದ ನೀದಾದ ಪನ್ನಾಗ ದೇವೇರು ಕಟ್ಟೆ ಪೂಜೆಗೆ ಪೋಪು ಬಿದಾಡುವೆರು ಅಂಚನೆ ಮುಂಡೇರ್ಡು ಬಿಲ್ಲವ ವೇದಿಕೆ ಪಂಪಿನಂಜಿ ಕಟ್ಟೆಡು ದೇವೇರು ಬತ್ತು ಕುಲ್ವೇರು ಅವಳ ಕಟ್ಟೆ ಪೂಜೆ ಅಂಚ ಅಲ್ತ ಒಂದು ವೀಡಿಯೋ ಇದೆ. ಅಂಚನೆ ಮುಲ್ತ ಪೂಜೆ ಆಯ್ಬೊಕ್ಕ ಎಂಕೊಲು ನಾಟಕ ತುಳಿಯ ಅಪ್ಪೆ ಭಗವತಿ ತಂದು ಸಸಿ ಸ್ಟೋರಿ ನಾಟಕ ತೋದು ಅಂಚ
ಅಂಚನೆ ಮನತಾನಿ ಐತಾರ 17ಮ ತಾರೀಕಿಗೆ ಎಂಕಲ್ ಮುಂಡೇರ್ ದೇವಸ್ಥಾನ ಬತ್ತ ಮೂಲು ರಥೋತ್ಸವ ಅಂಚ ಉಲೈ ಪೋದು ಕೈ ಮುಗಿದು ಪೂರ ಆದು ಪಿದೆ ಬತ್ತ ಮೂಲು ರಥೋತ್ಸವಡ್ ಪೂತ ಪೂಜೆ ಅಂಚನೆ ಹಣ್ಣು ಕಾಯಿ ಮಾತ ಮಲ್ತೊಂದುಲ್ಲೆರ್ ಮೂಲ್ತುಲೆ ಮೂಲು ದೊವಿ ಬೊಟ್ಟುನ ಮಾತ ಈಗ ಏನಲ್ಲ ಇತ್ತುಂಡ ಐತೆ ಕಾನ್ಸಂಟ್ರೇಟ್ ಮಲ್ತೊಂದುಪ್ಪಿ. ಕೋಡಿಗೆ ಗೊಂಗೆ ಅವಳಂತು
ಅಂಚನೆ ದೇವೇರ್ನ ಈ ಸಲದ ಒಂಜಿ ಬ್ರಹ್ಮ ರಥೋಟು ಕುಲ್ದು ಒಂಜಿ ರಥೋತ್ಸವಲ ಬಾರಿ ಪೊರ್ಲುಡು ಆಂಡ್ ಅಂಚನೆ ದೇವೇರು ಇತ್ತೆ ಗರ್ಭಗುಡಿಗ್ ಪೋಪೆರ್. ಅಂಚನೆ ಈ ಒಂಜಿ ಮೊಂಡೇರ್ದ ಜಾತ್ರೆದ ಒಂಜಿ ವಿಡಿಯೋಗ್ ಎಂಡ್ ಮಂತುದುಲ್ಲೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.